Hi guys, welcome to my YouTube channel. ಎಂಕುಲು ಬಾಯ್ಕೆಗ್ ಪಾರ ಪಿದಾಡೊಂದುಲ್ಲ ಪಿದಾಡ್ದಾತನು ನನ್ನ ಪೋಪುನು ಎಬೆ ದಾದ ಪನ್ಪುನು ಜೋರು ಪನುವಂತೆ ಚೂರು ಜೋರು ಪನು ಎಂಚಿನ ಪನ್ಪುನು ಎಕಡ್ದೊಕ ಪನೊಂದುಲ್ಲ ಜೋರು ಪನು ಯಪ್ಪ ದೇವರೇ ಏತು ದೂರ ಬರ್ರ ಬಾಯ್ಕೆದಡಿ ಎಂಕ್ ಸಾಕು ಪೋಂಡು ಅಮ್ಮ ಮೆಲ್ಲ ಪೋಯಿ ಓಡಿಗೆ ಈರಿ ಈಗ ನಾನು ಒಯ್ತೊಂದು ಪೋಪುನು ಮೆಲ್ಲ ಪೋಯಿ ಎಂಕುಲು ಬಾಯ್ಕೆ ಆಪುನ ಹಾಲ್ಗ್ ರೀಚ್ ಆಯ ದುಂಬು ವಾ ಫಂಕ್ಷನ್ಗ್ ಪೋಂಡಲ ಸೋನು ಮಸ್ತ್ ಬುಲ್ತೊಂದಿತ್ತೆ ಬೊಕ ಕಿರಿಕಿರಿ ಪೂರ ಮಲ್ತೊಂದಿತ್ತೆ ಇತ್ತೆ ಬಾರಿ ಸೈಲೆಂಟ್ ಪೂರ ಕುಲ್ವೆ ಈತ್ನೆಟ್ ಎಂಕ್ ರಡ್ಡ್ ಫಂಕ್ಷನ್ ಪೋಯ ರಡ್ಡ್ ಫಂಕ್ಷನ್ಲ ಮಸ್ತ್ ಸೈಲೆಂಟ್ ಇತ್ತೆ ಸೈಲೆಂಟ್ ಕುಲ್ವೆ ದುಂಬು ಪೂರ ಫಂಕ್ಷನ್ ಪೂರ ಮನಸ್ ಬರ್ಪೆದಿಜಿ ದಾಯ ಪಂಡಾಯ ಮಸ್ತ್ ಬುಲ್ತೊಂದು ಪೂರ ಇತ್ತೆ ಎಂಕ್ಲ ಎನ್ನ ಅಮ್ಮಂಗ್ಲ ಮಸ್ತ್ ಬೊಡಾತನು ಬಾಯ್ಕೆದಡೆ ಬರ್ರ ಮಸ್ತ್ ದೂರ ಉಂಡು ಅಂಚಾದ ಎಂಗ್ಲೆ ಸಾಕಾದ ಪೋಂಡು ಅಂಚಾದ ಎಂಕ್ಲು ಇತ್ತ ಉಣೊಂದುಲ್ಲ ಬಾಯ್ಕೆ ಅದು ಪಿರ ಇಲ್ಲಗ ಪೋವೊಂದುಲ್ಲ ಯಾನು ಬೈಕ್ಡ್ ಒಂಜಿ ಸೈಡ್ ಕುಲೊಂದೆ ಈ ವಿಡಿಯೋ ಮಲ್ತದು ಯಾನು ತಾಲ್ ಜೆಂಡೆ ಯಾವು ಗೈಸ್ ನಿಕ್ಲೆಗ್ ಒಂದು ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಬೊಕ್ಕ ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪಲೆ ಅಂಚಿನ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.